ಬ್ಲಾಗ್ ಎಲ್ಲ ಕಾಪುವಲ್ಲ. ದೀಪಾವಳಿ ನಿನ್ನೆ ರಾತ್ರಿಗೆ ಮುಗಿಯಿತು. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಫುಲ್ ಪಾಂಡು ಇನಿ ಕೋಡೆ ನವೆಂಬರ್ 14 ಚಿಲ್ಡ್ರನ್ಸ್ ಡೇ ಕೋಡೆ ದಾಲ ಇಜ್ಜಾಂಡತ ರಜೆ ಆತ ಅಂಚ ಇನಿ ಚಿಲ್ಡ್ರನ್ಸ್ ಡೇ ಇನಿ ಸೆಲೆಬ್ರೇಟ್ ಅವನು ಟಿಫಿನ್ ಬತ್ತೊಂಡನಾ ತುಲೆ ಆಯ್ಸುನಾ ಔಟ್ಫಿಟ್ ತುಲೆ ಕಲ್ಲ ಡ್ರೆಸ್ ಪಾಡ್ರೆ ಐಕ್ಲ ರಿಸ್ಟ್ರಿಕ್ಷನ್ ಇತ್ತುಂಡು ಅದಾ ಆ ರಿಸ್ಟ್ರಿಕ್ಷನ್ ಫಾಲೋ ಮಲ್ಪೆರುಂಡು ಅಂದೇ ನಿಕ್ಲೆ ಒಂಜಿ ಮರತ್ತಂತ ತೋಜಾರೆ ಕೋಡೆ ಇಂದ ಕೋಡೆ ಭಾರಿ ಗಾಳಿ ಸಮಾಟ್ ತಿಬಿಲನೆ ಪೋತುದು ಇಂದ ಟೆರೆಸ್ ದ ಕಾಂಪೌಂಡ್ ಪೂರ ಪೂರ ಎಣ್ಣೆ ಅಂಚೆನೆ ಉಂಡು ಈ ಸಲ ನಮ್ಮ ಜಾಳ್ದು ದಾಲ ಕಜವಿಜ್ಜಿ ಪಟಾಕಿ ಬುಂಡಲ ಒಂದು ಅಂಚವ್ರು ಉಂಟ ಒಂಜಿ ಕೊಪ್ಪಿದ್ದೀನಿ ಒಂಜಿ ಕೋಡೆಲ್ಲ ರಂಗೋಲಿ ಬಯ್ಯ ಮುಟ್ಟದೆ ಇಜ್ಜಿ ಬಯ್ಯನೆ ಬಕ್ಕ ಪೂಜಿ ತೆತ್ತೀನಿ ಅಂಚೆನೆ ಇನ್ನು ಇಂದೇನೆಲ್ಲ ಪೂರ ಬೇಗ ದೆಕ್ಕದು ಪಾಡಿಯ ಪೂರ ದೆಕ್ಕದ್ಲಾನ್ ಬೊಕೊಂಚೂರು ಪ್ರಸಾದ ಎತ್ತಿನ ಸ್ಟಾಫ್ಗೆ ಪತ್ತೊಂಡೆ ಗ್ರ್ಯಾಂಡ್ ಲುಕ್ ಓಕೆ ಡನ್. ಇದೊಂಚೂರು ಫೋಟೋ ತೆಕ್ಕೊಡಿಗೆ ಏನಂತ ಫೋಟೋ ಶೂಟ್ ಮಲ್ಕೊಡಿಗೆ ಬಲ ಓಲಾ ಹಾಂ ಗುಲಾಬಿದ ಮುದೆಲ್ಡಾವ ಕಂಗದ ಮುದೆಲ್ಡಾವ ಓಲವ್ ಗಂಟೆ ಎನ್ಮ ಕೋಡೆ ದೇವರೇ ಬಾರ್ದಿನ ಮಲ್ಲಿಗೆ ಅಂತ ಕೆಂಪಾತನ ಪಂಡ ಒಂದು ಐಸ್ ತತ್ತ ಫ್ರೆಶ್ ಹತ್ತು ಅಂಡೆ ಫ್ರಿಜ್ ಇಡಿತ್ತಿನ ಅಂದು ಕಾಂಡಲ ತರಕ್ ತೀಕ ಅಂಚನೆ ಒಯ್ತು ದಕ್ಕೆರೆ ಮನಸ್ಸಲ್ಲಿ ಪೂಜಿ ಕಾಂಡೆ ಒಂಜು ಗುಲಾಬಿ ನೀರುಡಬಾರ್ದು ಓದಿತ್ತೆ ದಾದ ನಂಗೆ ಮೀನು ಕಂದೇರು ಸಾಲಿ ಅಂದು ನಾತು ದಾದ ನಾತು ನಂಗೆ ಒಂದು ತರ ಉಂಡು ಕಜಿಪ್ ಆ ಒಂದೊಂದು ಹಾಕು ನಂಗೆ ಫ್ರೈ ಮಲ್ಪಗಾನು ಒಂಥರ ಬೊಲ್ದು ನಂಗೆ ಒಂಥರ ಉಂಡು ಪತ್ತಿನಾಗದ ಅದನ್ನದು ಸಾಲ್ಯ ನಂಗಂದು ಪನ್ನಾಗೆ ಅಂಕ ಭಾರಿ ಆಸೆ ಆದಿತ್ತುಂಡು ನಂಗದ ಕಜಿಪ ಒಂಜಿ ಸೀಕ್ರೆಟ್ ಉಂಡು ಅವೆಲ್ಲ ರೆಸಿಪಿ ಪಂತ ಆಲ್ರೆಡಿ ಅಂಚೆನೆ ಒಂಜಿ ಸ್ಪೂನ್ ಅವೇನು ಪಾರ್ದು ಮನ್ಪೊಡು ಒಂಜಿ ಭಾರಿ ಶೋಕದ ಒಂಜಿ ಕಜಿಪ್ ಮಲ್ಪೊಡು ಒಂದು ಆಸೆ ಹಿಡಿತ್ತಂದು ತೂನಾಗ ನಂಗತ್ತುಂದು ಕರ್ಮ ಒಂಥರ ಉಂಡು ಐಕೆಂಗೆ ಧೈರ್ಯ ಇಜ್ಜಿಂದು ಫ್ರೈಲ ಲಕ್ಕು ಒಂದು ಆಪುಜಿ ಪೂರ ಕಾವಲಿಗೆ ಪತ್ತದೇ ಪೋಪುಂಡು ಅಂದ ಆಪುಂಡು ಅಂಡಲ್ಲ ಖಾಲಿ ಫ್ರೈ ಮಲ್ತಂದ್ರೆ ಚಪ್ಪೆ ಆಪುಂಡು ಅತದಲ್ಲ ಕಜಿಪ್ಪು ಬೋಡತ ಕೂಡ ಸಾರು ಮಲ್ಪೊಡತ ಐಕ್ ಟೊಮೆಟೊ ಸಾರು ಅಲ್ಲ ಮಲ್ಪೊಡತ ಐಕ್ ಅವೇನೇ ಒಂದು ಎಳ್ಯ ನಂಗೆ ಇತ್ತೀನಿ ನಾನು ಎಂತ ಫ್ರೈ ಮಲ್ತನ ಪೊಡಿ ಹಾಕೊಂತೆ ಕಜಿಪ್ ಮಂತೆ ಮಲ್ಲ ಮಲ್ಲ ಪೂರ ಪೆಜ್ಜಿದೀಯ ಆಯ್ತಾ ಮಸಾಲೆ ಒಂದು ಜಡ್ಡೆ ಮನ್ಪುಗ ಬಂದು ಮುಂಚಿ ಕಡೆದು ಪೂರ ಮಂತು ನಂದು ಲಕ್ಕ ಅಂದೆ ನಾನು ಜಾಸ್ತಿ ಆದ ಮುಂಚಿ ಕಡೆದೇ ಫ್ರೈ ಮಲ್ಪುನು ಪೊಡಿ ಪಾಡ್ನು ಭಾರಿ ಕಮ್ಮಿ ಪಿದ ಹಿಡ್ದು ಕಂತಿನ ಏತಾಂಡ್ಲ ಇಟ್ಟು ದಾದಾಂಡಲ ಒಂಜಿ ಕೆಮಿಕಲ್ ಇಪ್ಪುಂಡೆ ಐಕ್ಯಾನ್ ಪಾಡುಜಿ ಇಲ್ಲಡೆ ಪೇಸ್ಟ್ ಮನ್ಪುನಾಂಡ ಈ ನಂಗೆ ಹೆಂಗೆ ಕಾವಲಿ ಹಿಡ್ದು ಬರುಂದ ಆಪುಜಿ ಖಾಲಿ ಮುಳ್ಳೆ ಬರುಂದ ಆಪುಂಡು ಐಕ್ ಒಂತೆ ಕಾರ್ನ್ಫ್ಲವರ್ ಮುಂಚಿದ ಪೊಡಿ ಬಾರ್ದೆ ಕಾರ್ನ್ಫ್ಲವರ್ ತಿರ್ಗಿ ಪೂರ ಬಾರ್ದು ಮಸಾಲೆ ಎಡ್ಡೆ ಮನ್ಪುಗ ಬಂದು ಅಂಚಾಂಡಲ ಒಂಜಿ ನಂಗೆ ಫ್ರೈ ಮಲ್ದು ತಿನ್ನೋಲಿಯಾ ಬಂದು ಎಡ್ಡೆ ಮಸಾಲೆ ಮಲ್ತೊಂದುಲ್ಲೆ ಒಂತೆ ನಂಗೆ ಬಜ್ಜಿ ಒಂತೆ ನೆಲ್ಲಿ ಉಂಟು ಇನ್ನಂತೆ ಸಾರ್ಲ ಮಾಡ್ತೆ ಒಂತೆ ಕಜಿಪ್ ಸಾರತ್ತು ಕಜಿಪ್ ಮಾಡ್ತೆ ಮೀನ್ದ ಕಜಿಪ್ ಮಲ್ಪನಾಗ ನಮ್ಮ ಮಸಾಲೆ ದೆಪ್ಪುನ ಏತ್ ಇಂಪಾರ್ಟೆಂಟ್ ಆತೆ ಮೀನ್ಲ ಇಂಪಾರ್ಟೆಂಟೇ ಮೀನು ಎಡ್ಡೆ ಜನ ನಮ್ಮ ಏತು ಎಡ್ಡೆ ಮಸಾಲೆ ದೆತ್ತುನಲ್ಲ ಅವು ಎಡ್ಡೆ ಆಪುಜಿ ಕಜಿಪು 50-50 ಆಪುಂಡು ಮಸಾಲೆ ಎಡ್ಡೆ ಹಂಡಲ ಆತೊಂಜಿ ಎಡ್ಡೆ ಆಪುಜಿ ಸಾರು ತಿನ್ನಿಯರೆ ಪಂಡ ಮೀನ್ದ ದಾಲ ಫ್ಲೇವರ್ ಇಪ್ಪುಜ ಬೀಕಿನೇ ಒಂತೆ ಕೆಂಪಾಚಿನ ಬಾಡಿ ಆಣ್ಲ ಎಂಚುಂಡೆನ್ನ ಮಾವಿ ಎತ್ತು ಪಾಪಪ್ಪು ಮಾವಿನ ಮಗೆ ಎತ್ತು ಪಾಪಪ್ಪುನ ಮಾವಿ ಎತ್ತು ಪಾಪಪ್ಪುಡದ ಇರೇನು ಮೀನು ಏರಾಳ ಪಾಪ ಅಂದ ಬಂಡಾಕ್ಲೆ ನಾಡೊಂದು ಬೋದು ನಾಡೊಂದು ಬೋದು
ನಾಡೊಂದು ಕೂದು ಅವು ಆತೆ ಒಕ್ಕ ಬಂದ್ರೇಜ್ ಅವು ಸೀಕ್ರೆಟ್ ಐತೆ ಸೀಕ್ರೆಟ್ ಇತ್ತೇನೆ ರಿವೀಲ್ ಮಲ್ಪೆರೆ ಇಜ್ಜಿ ನಾಡೊಂದು ಪೋದು ಗ್ಯಾರಂಟಿ ಎಂಚಲ ರೆಡಿ ಮಲ್ಪೆ ಕೈಲ ಸಾರ್ಲ ಬಲೆ ಬ್ಯಾಟಿಂಗ್ ಮತ್ತೆ ಸ್ಟ್ರೈಟರ್ ಆಗಿ ಇಟ್ಕೊಂಡಿದ್ದಾರೆ. ವಿಕೆಟ್ ಹತ್ತಿರದಿಂದ ಬಂದು ಬೌಲ್ ಮಾಡ್ತಾ ಇದ್ದಾರೆ. ಸಂದರ್ಶನ ಹೇಳಿದ್ದು ಒಂದೇ ಅದ್ರ ಬಗ್ಗೆ ತಲೆ ಕೆಡಿಸ್ಕೊಂಡು ನಾನು ಬರೀ ಕನ್ಸಿಸ್ಟೆನ್ಸಿ ತುಲೆ ಮಲ್ಲಿಗೆ ತುಲೆ ಟಿವಿ ಕೇಳು ನಾನು ಮೆಲ್ಲದಿಲ್ಲ ಮಕ್ಕಳು ಮ್ಯಾಚ್ ಆಡ ಓದಿ ಇರ್ಲಿಜ್ಜಿ ಇಡೀ ದಿನ ಹೂವೇ ತೋಜನ ನಿಕ್ಲೆಗು ಅದ ಎಂಚ ಉಂಡತ ಅವೇ ಗೊತ್ತಾಂಡು ದೇವರನ್ನ ಕೆಂಪಾದಿತ್ತುಂಡು ಆಂಡಲ್ಲ ತುಲ ಓಕೆ ನಾನು ದೀದಲ್ಲ ಆತು ಕೆಂಪಾತಜಿ ನಂಗೆ ಎಡೆಜ್ಜಿ ನಂಗೊಂಜಿ ಅವು ಎಡೆಜ್ಜಿ ಅಂದ್ರೆ ಮೀನು ಫ್ರೆಶ್ಶೇ ಅವು ದಾದನ ಲತ್ತು ತೋಜುಡು ಒಂಥರ ಒಂಥರ ಮೆದು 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 ಫ್ರೈಲ ಮೆದುವೆ ಸಾರ್ದಲ್ಲ ಮೆದುವೆ ಅದೇ ದಾದೆ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಹೊಸ ನಮ್ದ ತಿಂಡಿ ನೀನು ಇಂಚೆನೆ ಬನಲೆ ಕ್ರಾಸ್ ತೀದು ಪುರ ಮಲ್ಪರೆ ಕರ್ಚಿನ ದೆನ್ ಒನ್ ಆಫ್ ದ ಫೇವ್ರೆಟ್ ನಾನು ಒಂಜಿ ಇಂದುಲಾಂಚನೆ ಮಸ್ತ್ ಇಷ್ಟ ಪಂಡ ಮಸ್ತ್ ಇಷ್ಟ ಇಂದು ನಮಕ್ ಮಾತೆರೆಗ್ಲ ಇಷ್ಟ ಒಂಜಿ 2 ಜನಕ್ಕೆ ಉಂಡಾಕ ಫುಲ್ ಫ್ಯಾಮಿಲಿಗೆ ಇಷ್ಟ ಇತ್ತಿನ ತಿಂಡಿ ಇತ್ತ ಎಂಗಲ್ಲ ಚೈಲ್ಡ್ಹುಡ್ ಆಯುಷ್ ತುಂಬ ತಿನ್ನೊಂದು ಜಡಿತ ತಿಂತೆ ಮುರಾಣಿ ಮಲ್ತಿತ್ತೆ ಒಂತೆ ಮಲ್ತಿನ ಒಂತೆ ಬಂದ ಇತ್ತಿನ ಐಕಿನಿ ಪಂಡೆ ಅವು ಮಲ್ಪಲೆ ಮುರಾಣಿ ಮಲ್ತಿನ ಅಂಚ ಮಲ್ಪೆರ ಮಾತ್ರ ಮಸ್ತ್ ಲೇಟ್ ಉಂದು ಭಾರಿ ಟೇಸ್ಟ್ ಮಸ್ತ್ ಇಷ್ಟ ಆಯುಷನ ಸ್ಕೂಲುಡು ಪ್ಯಾರೆಂಟ್ಸಿಗೆ ಸ್ಪೋರ್ಟ್ಸ್ 2 ದಿನ ಅಕ್ಲೇ ಸ್ಪೋರ್ಟ್ಸ್ ಇರ್ತದೆ ಇನ್ನು ಪ್ಯಾರೆಂಟ್ಸಿಗೆ ಸ್ಪೋರ್ಟ್ಸ್ ನಾನು ಸ್ಟೂಡೆಂಟ್ಸ್ ಡೇಗೆ ನವೆಂಬರ್ 14ಗೆ ಮಲ್ತಿನ ವೀಡಿಯೋ ವ್ಲಾಗ್ ಅದಕ್ಕೆ ಮಲ್ದಿನ ಇಜ್ಜಿ ಇನ್ನಿತ್ತೆ ಸ್ಯಾಟರ್ಡೆ ನವೆಂಬರ್ 14 ಏಪ ಆ ದಿನ ನವೆಂಬರ್ 14 ನೆಂಚೆನೆ ಕೂಡ ಕಪ್ಪಾಕು ನಾರಾಕು ಗಾಯನಾಥ್ ನವೆಂಬರ್ 14 ಮಂಗಳವಾರ ಬುಧವಾರ ನವೆಂಬರ್ 14 ಬುಧವಾರ ಗುರುವಾರ ಶುಕ್ರವಾರ ಬ್ಲಾಗ್ ಮಲ್ದಿಚ್ಚಿ ಇನ್ನು ಶನಿವಾರ ಕಂಟಿನ್ಯೂ ಮಂತಂದು ಅವಳ ದಯಪಂಡ ಇನಿ ಕಾಂಡ್ ಬ್ಲಾಗ್ ಇನ್ನು ಲಕ್ಷ್ಮೀ ಪೂಜೆದ ಪಾಡಿಯಡ ಇನಿ ಕಾಂಡ್ ಬ್ಲಾಗ್ ಐಕ್ ಬೊಕ್ಕ ನನ್ನ ಎಲ್ಲ ಕಾಪು ಇರತ್ತ ಎಲ್ಲ ಕಾಪು ನಕ್ಲು ಇರತ್ತ ಐಕ್ ಜಿಲ್ಲೆ ಬ್ಲಾಗ್ ಅಲ್ಲ ಪಾಡ್ಗ ನಿನಿ ಕಾಂಡೆ ಕಂಟಿನ್ಯೂ ಮಂತಂದು ಇಲ್ಲ ಇನ್ನು ಎಣ್ಣೆ ಉರಿ ಜಾನ್ ಎಣ್ಣೆ ಉರಿನೇ ದೇಯ್ದೊಲಿ ಈ ಮೆತ್ತ ಗ್ಯಾಸ್ ಶಿಫ್ಟ್ ಮಾಡ್ತೆ ಮತ್ತೆ ದಯಪಂಡ ಆಮೆಟ್ ಕ್ರಾಸ್ ತೀಯರ ಬೋರ್ಡ್ ಹಾಕು ಮುಲ್ಪಂಡ ದಾಲ್ ಇಜ್ಜ ತೆಕ್ಕುಚೆ ಕಾಮೆಗೆ ದೀದಿತ್ತೆ ಇದು ಅವೇ ನುಪ್ಪುದಾರಿ ಪಂಡ ಬುರಾಣಿಂಚಿ ಮತ್ತು ಅವೇ ನುಪ್ಪುದಾರಿ ಕಜಾರಿ ಬಹು ಪೊಡಿ ಹಾಕು ನಾನು ಅಂತಾರೆ ಅವಳು ಈ ಎಡ್ಡೆ ಕಾಯ್ದು ಭಾರಿ ಟೇಸ್ಟ್ ಅವು ತಿಂಡಿ ರೆಡಿ ಇದು ಕಪ್ಪು ತೋಜಿನತ ಕಪ್ಪು ತೋಜಿನಲ್ಲ ಸೂಪರ್ ಆಪು ಕರ್ಜಿದ ನಂಗೆ ಮನೋಡ್ಚಿ ಅವು ಅಂಚೆನೆ ಅವು ಕರ್ಚೆರ್ನೆ ದುಂಬು ಬರ ದಿಕ್ಕೆಳ್ಳತ ವಾ ಟೇಸ್ಟ್ ದಿಕ್ಕೆಲ್ಲ ತಾರದೆನ್ನೆಲ್ಲ ಅಬ್ಬಾ ಅವು ಇತ್ತ ಇಂಚ ಅವು ಅಪ್ಪಗ ಅರಿಲ್ಲ ಅಂಚೆನೆ ಏತ ನಾರು ಏತ ಟೇಸ್ಟ್ ಇತ್ತೆ ದಾರಿ ಹೋಗಿ ನಾರು ಬರ್ಕೊಂಡು ಬಂದವರಿನ ಫ್ರಿಜ್ ಹಿಡ್ದಿಯೆ ಜಾಸ್ತಿ ಮಲ್ಪಡೋದು ಮಲ್ತೀನಿ ಆಗ ನಾವು ಕಮ್ಮಿ ಅಂಡು ಸಾಲಿ ಅಂದ್ರೆ ದಿಯರ ಫ್ರಿಜ್ ಈಗ ಅರೆಗಾತೊಂದು ಇಷ್ಟ ಹತ್ತುಂದು ರಾತ್ರಿ 4 ಮಣಿಗೆ ಬರ್ತಾ ಇದ್ದನು ಇನ್ನು ಕೇಬಲ್ ಇಜ್ಜಿ ಎಂಚಾತನು ಚಪ್ಪೆ ಮಲ್ದೆ ಜಾಸ್ತಿ ಕಡಕು ತಿಂಡವಲ್ಲಿ ಮುರಡಿ ಮಲ್ತಿನ ಚೀಪೆ ಜಾಸ್ತಿ ಬಂಡ ಈತ ಕೆಂಪಾದ ಕಾಯಿಂಡಲ್ಲ ಆತೊಂಜಿ ನಾರಿದ್ದು ದಿಂಬುದ ಪುರ ಅರಿಟ್ಟು ಮಲ್ತಿನಾಂಡ ಅಗ್ಗಿದು ಬಚ್ಚಿದೋಡು ಯಾನ್ ಅಂಚೆ ನೆನ್ನಿ ಅಂದಿತ್ತ ಗಟ್ಟಿ ಆಣ ದಾಳೆಜಿ ಸಾಫ್ಟ್ ಉಂಡು
ಇದು ಪಕ್ಕ ಉಪ್ಪು ದರಿಯತ ಕಸಂಬರ ಇಟ್ಟು ಮಲ್ಪೊಡು ಎಡ್ಡಂಟು ಬಂದು ಹಾಪಿನಾರಿ ಅವಳು ಸೋಕಾಪು ಎತ್ತ ಪುದಾರಿ ಏರೆ ಗೊತ್ತುಂಡು ಪನ್ಲೆ ಈ ತಿಂಡಿ ಏರೆ ಗೊತ್ತುಂಡಲ್ಲ ರೆಸಿಪಿ 2 ಸಲ నేను ಮಲ್ದೆ ವರ ಕನ್ನಡಡ್ಲ ಅಂದರೆ ತುಳುಟ್ಲ ದುಂಬು ಮಲ್ದೆ ನಾನು ರೈತರಾದ್ರೆ ತಿಂಡಿ ಈಗಿನ ಒಂಜಿ ದಿಕ್ಕುನೆ ಮಂಗಾಡು ರೈತರಾದ್ರೆ ಅದ ತಿಂದು ಇದನ್ನ ಒಂಜಿ ದಿಕ್ಕುನೆ ಮಂಗಾಡು ಇದು ಮಲ್ಲಾಯಿ ಆರಿ ಸಜ್ಜಾಯಿ ಪನ್ಫೆರೆಸ್ಸು ಓರಿದಿನ ಅಂದು ಅಡ್ಲ ಒರಿದಿನ ಅಂತ ಒರಿತೆ ಕಜಿಬೈನಿ ಆಯ್ಕೆ ಓವುಲ ನಂದು ಅವರ ಮರಂದ ಓವುಲ ಒರಿ ಒಂಜೆಂಜಿ ಮಂತನ ಯಾವಂದ ಈಗ ಅಡ್ಲ ಮಂದ ಅಡ್ಲ ಒರಿದಿನ ಮ್ಯಾಚ್ ತೂಪನ ಅವಸ್ಥೆ ತುಳಿ ಕಾಂಡೇರ್ದು ಇಂಚಿ ವ್ಲಾಗ್ ಲೆಜ್ಜಿ ರೊಟ್ಟಿಲ ಚಪಾತಿಲ ತಿಂದಿ ಬೊಕ್ಕ ದಾಲೆಜ್ಜಿ ವ್ಲಾಗ್ ಎಜ್ಜಿ ಒಂತೆ ಬೇಲೆತ್ತನ ತುಳಸಿ ಪೂಜೆ ಬರ್ತನ ಅದು ಜಾಲ್ಡ್ ಒಂತೆ ಬೇಲೆತ್ತನ ಅತ್ತೆ ವ್ಲಾಗ್ ಲೆಜ್ಜಿ ದಾಲೆಜ್ಜಿ ಇವಾಗ ಮಧ್ಯಾಹ್ನದಾಗ ಫುಲ್ ಟಿವಿ ದೇವ್ರು ಮ್ಯಾಚ್ ಕಪ್ಪು ನಮ್ಮಲ್ಲ ಇತ್ತೆ ಕಪ್ಪು ನಮಕ್ಕೆ ಬರ್ತಂಡ ಎನ್ನಲೆ ಕೊಡು ಪಾರ್ಟಿದೆ ಏಕವಾ ಶನಿವಾರ ಇಜ್ಜಿನ ಇರ್ಗು ಇರ ಬೋಡಕ್ಕಿನ ಆಗ್ತದೆ ಇದು ಎಂಚಿನ ತಿನ್ಪಾರ ಎಂಚಿನ ನಿಂಗೆ ಏದು ಖರ್ಚಾಗಲ್ಲ ಅಲ್ಲ ಇಜ್ಜಿ ವರ್ಲ್ಡ್ ಕಪ್ ಕೊಂಚ ಚಾಲೆಂಜ್ ನಮ್ಮ ಹೌದು ನನ್ನಲ್ಲಿ ತೂಕ ಅದೊಂದು ಬೊಕ್ಕ ತಿಕ್ಕುಗ ಮ್ಯಾಚ್ ಆಗಿ ಬೊಕ್ಕ ಚೊಂಬುಡೆ ನೀರು ಕಂತಿತ್ತಾರೆ ಗಡಿ ಗಡಿ ನೀರು ಬರೋದು ಒಳ್ಳೆ ಬಾಸುಮತಿ ಅವ ಬಲ್ಲೆ ಚೊಂಬುಡ ಆತು ಮುಗಿಲು ಒಂಜಿ ಚೊಂಬಿ ನಿತ್ಯ ಜಸ್ಟ್ 20 ನಿಮಿಷ ಆಡಿ ಎಬ್ಬ ಮೋನೆ ನೀರ್ನ ಒಂಡೆ ಚಡ್ ನೀರು ಬರ್ಪೇರ ಬೆಚ್ಚಡು ಒನಸ್ಲೆಜ್ಜಿನ ಚೂರೆ ದಾಲೆಜ್ಜಿನ ಅವಲ ಕುಡ್ಸುಡುಗುಲು ಒಂದು ಮಾತೊಟ್ಟಿ ನೆಲಟುಗುಲ್ದು ಲೆಜ್ಜಿ ಒಂಜಿ ವಾರಡು 3 ದಿನ ವ್ಲಾಗ್ ಮಲ್ತೇವೆ ಒಟ್ಟಿಗೆ ಪಾಡ್ದು ಪಾಡೊಂದುಲ್ಲೆಡೆ ಮುಗಿಪ್ಪೆ ಬಾಯ್.